ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತರಿಗ್ಲ ಸ್ವಾಗತ. ಇನಿ ಯಾನ್ಮೂಲು ನಮ್ಮ ಅನ್ನಪೂರ್ಣೆ ಕಿಚನ್ ಮಂಜಲ್ದಿರತ ಗಟ್ಟಿ ಮಲ್ಪುನ ತೋಜ್ಪಾವೊಂದುಲ್ಲೆ. ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿ ಜಾಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ನಿಕುಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕಲೆ ಪೂರ ಶೇರ್ ಮಲ್ತದು ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಬಲೆ ನಮ್ಮ ಮಂಜಲ್ದಿರತ ಗಟ್ಟಿಗೆ ದಾದ ಮಾತ ಬೋಡೊಂದು ತೂಕ. ಮುಲ್ಪಯಾನ ಉರ್ಪೆಲರಿ ಬೊದುಲ್ಪದಿತ್ತೆ ಒಂಜಿ 6 ಗಂಟೆ 5 ಗಂಟೆ ಬೊದುಲ್ಪಂಡೆ ಅವು ಇಂದ ನೀಟಾದ ಲುಂಬುದು ಕೊಣತ್ತೆ. ಇತ್ತ ನಮ್ಮದನ್ನು ಕಡೆಗೆ ಅರ್ಧ ಸೇರು ಅರಿ ಪಾಡ್ದೆ. ನಿಕುಲು ಬೋಡಂಡ ಬೊಳಂತೆ ಅರಿಟ್ಲ ಮಲ್ಪೊಲಿ. ಇತ್ತೆ ಯಾನೊಂದೇನು ಫಸ್ಟ್ ಕಡೆವೆ ತುಳಿ ಒಂದೇನು ಶೋಕು ಲುಂಬುದು ಇತ್ತೆ ಕಲ್ಲಗ ಪಾಡೊಂದುಲ್ಲ. ಮಿಕ್ಸಿಡ್ಲ ಆಪುಂಡು. ಮಿಕ್ಸಿಡ್ ಕಡೆಂಡ ಚೂರು ನಮ್ಮ ಮಾಜವಡ ಆಪುಂಡು. ಬಂದನ ಗ್ಯಾಸ್ ಚೂರು ಬೆಚ್ಚ ಮಲ್ತನ ಇತ್ತ ನೀರು ತಪಸ್ಸೆ ಪೋಪುಂಡು. ಇತ್ತೆ ತುಲೆ ನಿಕ್ಕು ಚೂರ್ಯಾನ ಉಪ್ಪು ಪಾಡ್ಯ ಏತು ಬೋಡು ಆತು ಉಪ್ಪು ಅವೆಡು ಬೊಕ್ಕ ನೀರು ಒಂತೆ ತುಲೆ ಒಂತೆ ಜಾಸ್ತಿ ನೀರು ಪಾಡೊಡ್ಚಿ. ನಮ್ಮ ಕಲ್ಲಡ್ ಕಡೆನಂತ ಗಟ್ಟಿ ಕಡೆಂಡ ಶೋಕ್ ಅದು ನಮಕ್ ಇರೆಕ ಪತ್ತವರೆಗೆ ಬರ್ಪುಂಡು. ಇತ್ತೆ ಒಂದೇನು ಸಣ್ಣ ಕಡೆದು ಕೊಣಕ ಏತ್ ನೀರು ಬೋಡ ಆತೆ ಮಿಡ್ಲು ಮಿಡ್ಲು ಸೇರ್ಸವಂದ್ಲೆ ವರಾನೆ ಜಾಸ್ತಿ ನೀರು ಪಾಡ್ಯರೆ ಪೋಡ್ಚಿ. ಯಾನ್ ಸುಮಾರು ವೀಡಿಯೋಸನ್ ಮಾತ ಅಪ್ಲೋಡ್ ಮಲ್ತದೆ. ಅವೆನ್ ವರ ಖಂಡಿತ ತೂದು ಸಪೋರ್ಟ್ ಮಲ್ಪುಲೆ. ಎಂಕ್ ಎಂಚಾತ್ನಂದು ಕಮೆಂಟ್ ಮಲ್ತ್ ಪನ್ಲೆ. ಇತ್ತಿತ್ತಲೆ ಒಂದು ಚೂರು ಗಟ್ಟಿ ಆನಂದಾಂಡ ಐಕ್ ಚೂರೆ ನೀರು ಪಾಡ್ದು ಕಡೆ ಒಂದು ಒಳ್ಳೆ ನಿಕುಲು ಬೋಡಂಡ ಬೊಳಂತೆರಿಲ ಆಪುಂಡು. ರೇಷನ್ದ ಉರ್ಪೆಲರಿ ಅವಲ ಆಪುಂಡು. ತುಲೆ ಒಂದನ್ನು ಸಣ್ಣ ಕಡೆಯಿಂದ ಆಂಡ್ ಬೊಳಂತೆರಿ ಆಂಡ ಒಂಜಿ 3-4 ಗಂಟೆ ಬೊದಲುಂಡ ಯಾವುಂಡು. ಒಂದು ಉರ್ಪೆಲರಿ ಒಂತೆ ಮೆಲ್ಲ ಬೊದಲುನು ಅಂಚ ಚೂರು ಜಾಸ್ತಿ ಟೈಮ್ ದೆತೊಂಬುಂಡು ಬೊದಲಿಯರೆ. ಬೊಕ್ಕ ಒಂದು ಮಿಕ್ಸಿಡ್ ಆಂಡ ಒಂತೆಂತೆ ನೀರು ಪಾಡ್ದು ಕಡೆಲೆ. ಬೊಕ್ಕ ನೀರು ಆಂಡಂದಾಂಡ ಚೂರು ಬೆಚ್ಚ ಮಲ್ತಂಡ ಆಂಡ್ ತುಲೆ ಇತ್ತೆ ಒಂದು ಆಂಡ್ ನಮ್ಮ ಬಂದ ನಮ್ಮ ಇತ್ತೊಂದೇನು ದೆಪ್ಪುಗ ಒಂಜಿ ಪಾತ್ರೆಗೆ ದೆಪ್ಪುಗ. ಇತ್ತೆ ತುಲೆ ಒಂದು ಹಿಟ್ಟನ್ನು ಪೂರ ಯಾನೊಂಜಿ ಪೂರ ತುಲೆ ನೀಟಾದ ನಮ್ಮ ಜಾಸ್ತಿ ನೀರು ಪಾಡ್ಂಡ ತೆಲುವು ಆಪುಂಡು. ಈತ್ ಗಟ್ಟಿ ಬೋಡು ಹದ ತುಲೆ ನಮಕ್ ಇರೆಕ್ಕ ಪತ್ತ ಒಡತ ಅಂಚ ಈತ್ ಗಟ್ಟಿ ಬೋಡು. ಇತ್ತೆ ಒಂದೇನು ತುಲೆ ಒಂಜಿ ಪಾತ್ರೆಗೆ ದೆತ್ತಿಕೊಂಡೆ ನನ ಇತ್ತೆ ನಮ್ಮ ಗಟ್ಟಿ ಪತ್ತವನ್ನು ಎಂಚಂದು ತೂಕ ಐಕ್ ದಾದ ಮೂತ ಬೋಡೊಂದು. ಇತ್ತೆ ತುಲೆ ಒಂಜಿ ಪ್ಲೇಟ್ ಡ್ಯಾನ್ ಫಸ್ಟಿಗೆ ಬೆಲ್ಲನ ಪೆರಸದಿವಂದೆ ಆತೆ ಬೊಕ್ಕ ತಾರೆಯನ್ಲ ಪೆರೆದಿವಂದೆ ಬೊಕ್ಕ ಒಂದು ಬಂದ ಕಡೆ ದೀತಿನ ಬೊಕ್ಕ ಒಂದು ಇರೆ ಮಂಜಲ್ದ ಇರೆ ದಿಕ್ಕದು ದೀತೆ ನಮ್ಮನೆ ಇಲ್ಲಲು ಆತನ ಒಂದು ಮಂಜಲ್ದ ಇರೆ. ಇತ್ತೆ ತುಲೆ ಮಂಜಲ್ದ ಶೋಕು ದಿಕ್ಕದು ಕೊಣತು ದಿವೊಂಡು. ಇತ್ತೆ ನಮ್ಮನೇನು ಫಸ್ಟ್ ದಾದ ಮಲ್ಪೊಡೊಂದು ತೂಕ. ಒಂಜಿ ಪಾತ್ರೆಗೆ ಅಂತೆ ಫಸ್ಟ್ ತಾರಯಿ ಬೊಕ್ಕ ಬೆಲ್ಲ ನಿಕ್ಕೊಂತೆ ಫಿಲ್ಲಿಂಗ್ ಜಾಸ್ತಿ ಪಂಡ ಶೋಕ್ ಆಪುಂಡು ಮಂಜಲ್ದಿರೆ ಅಡ್ಯ ತಿನಿಯರೆ. ಇತ್ತೆ ಬೆಲ್ಲಲ ಪಾಡ್ದು ಬೆರವಣ್ವೆ. ಬೊಕ್ಕ ಒಂಜಿ ವೇಳೆ ತಾರೈ ಜಾಸ್ತಿ ಬೊಡ್ಚಿಂದಾಂಡ ಒಂತೆ ನಿಕ್ ಬಜಿಲ್ ಪಾಡ್ದಲ ಮಲ್ಪೊಲಿ. ಒಂತೆ ಬಜಿಲ್ ಪಾಡೊನೊಲಿ. ಬೊಕ್ಕ ನಿಕ್ ಏಲಕ್ಕಿ ಬೋಡಾಂಡ ಏಲಕ್ಕಿ ಪೌಡರ್ಲ ಇತ್ತನೆ ಪಾಡ್ದು ಇಂಚ ಮಿಕ್ಸ್ ಮಲ್ಪುಲೆ ಇಂಚ ಶೋಕು. ಬೊಕ್ಕ ನನೊಂಜಿ ಫ್ರೆಂಡ್ಸ್ ನಿಕುಲು ಏಪ ಅಡ್ಡೆ ಪತ್ತವರ ಅಪಗನೆ ಒಂದು ಮಿಕ್ಸ್ ಮಲ್ಪುಲೆ. ದುಂಬೆ ಮಿಕ್ಸ್ ಮಲ್ಪರೆ ಪೋಡ್ಚಿ ನೀರು ಆಪುಂಡು. ಬೆಲ್ಲ ನೀರು ಆಂಡ ಬೊಕ್ಕ ಪೂರ ಇರಿಟ್ ಜತ್ತು ಪೋಪುಂಡು. ಐಕ್ ನಮ್ಮ ಅಡ್ಡೆ ಪತ್ತವರ ಸ್ಟಾರ್ಟ್ ಮಲ್ಪುನಗನೆ ಅವೆನ್ ಮಿಕ್ಸ್ ಮಲ್ಪೊಡು. ಇತ್ತೆ ತುಲೆ ಒಂಜಿ ಇರೆ ದೆತ್ತೊಂಡ ಐಕ್ ಎಂಚ ಪತ್ತವಡಂದು ತೋಜ್ಪಾವೆ. ತುಲೆ ಒಂಜಿ ಈತೆಲ್ಲ ಉಂಡೆ ಯಾವು ಜಾಸ್ತಿ ಬೊಡ್ಚಿ ಒಂತೆ ತೆಲ್ಪೆ ಪತ್ತವಡು. ತೆಲ್ಪೆ ಪತ್ತಂಡ ಅಡ್ಡೆ ಮಸ್ತ್ ಶೋಕಾದ್ ತಿನಿಯರೆಗ್ ಖುಷಿ ಆಪುಂಡು. ಒಂದು ಉರ್ಪೆಲರಿ ಮಲ್ತಂಡ ಬೊಕ್ಕಲ ಶೋಕ್ ಆಪುಂಡು ತಿನಿಯರೆ. ನಿಕ್ಲೆ ಉರ್ಪೆಲರಿ ಇಷ್ಟ ಇಜ್ಜಿಂದಾಂಡ ಬೊಳಂತೆರಿಟ್ಲ ಮಲ್ಪೊಲಿ ಸೇಮ್ ಇಂಚನೆ. ತುಲೆ ಇಂಚ ತೆಲ್ಪಾದ್ ಪತ್ತವಡು. ಇಂಚನೆ ನೀಟಾದ ಪತ್ತಲೆ ಬೊಕ್ಕ ನಮ್ಮ ಫಸ್ಟ್ಗೆ ಬೆಲ್ಲ ತಾರೆ ಮಿಕ್ಸ್ ಮಲ್ತೀವೊಂದತ್ತ ಅವೇನಿತ ನೆಕ್ ಮಿಡ್ಲಗ್ ತುಲೆ ಅಪ್ಪ ಅಪ್ಪನೆ ಅವು ಕಲತ್ತೀನಿ ಬೆಲ್ಲಲ ತಾರೆ ಅಂಚಾದ ಅವನಿಗೆ ಕಲರ್ ಅಂಚ ತೋಜುಂಡು ಇಂಚ ಮಲ್ತಂಡ ಬೆಲ್ಲ ನೆಟ್ಟು ಪೋಪುಜಿ ನಮ್ಮ ಬೇಯ್ಪವನ ನೀರಾದ ಸೈಡ್ ಡಿಜಿನ ಅರಿದು ಪೋಪುಡು ಇಂಚ ಮಲ್ತನ ದಾಲ ಆಪುಜಿ ತುಲೆ ಇತ್ತೆ ಫಿಲ್ಲಿಂಗ್ ನೆಕ್ ಈತ ಜಿಂಜಾದ ನಮ್ಮ ಫೋಲ್ಡ್ ಮಲ್ಪುಗ ಫಸ್ಟ್ ಬೊಕ ಸೈಡ್ ಪೂರ ಪ್ರೆಸ್ ಮಲ್ಪೊಡು ಇಂಚ ಅವು ದಾಯ ಪಂಡ ಇಜಿಂಡ ಬೆಚ್ಚ ಆವನಗ ಬೆಲ್ಲ ಕರದು ಪೋಪುಂಡು ನೀಟಾದ್ ಕರೆಕ್ಟ್ ಪ್ರೆಸ್ ಮಲ್ತದ ತುಲೆ ಇಂಚ ಸೈಡ್ ಪೂರ ಕರೆಕ್ಟ್ ಇಂಚ ಪ್ರೆಸ್ ಮಲ್ಪಲೆ ಸೈಡ್ ಬುಡಿಯರೆ ಬಲ್ಲಿ ತುಲೆ ಇತ್ತೊಂದು ಸೈಡ್ ಬುಡ್ತುಂಡು ಉಂದೆ ನಮ ಇಂಚ ಪತ್ತದ ನೀಟಾದ್ ಇಂಚ ಪ್ರೆಸ್ ಮಲ್ತಂಡ ಆಂಡ್ ಒಂಜಿ ವೇಳೆ ಒಂದು ಕರೆಕ್ಟ್ ಪ್ರೆಸ್ ಆದಿಜ್ಜಾಂಡ ಬೇಯಿನಗ ಬೆಲ್ಲ ಪೂರ ನೀರಾದ ಐಟ್ ಪೋಪುಂಡು ಐಕ್ ಕರೆಕ್ಟ್ ಆದ ಪ್ರೆಸ್ ಮಲ್ತೊನ್ಲೆ ಬೊಕ ಇಂಚ ಫೋಲ್ಡ್ ಮಲ್ತದ ದೀಂಡ ಆಂಡ್ ನಿಕ್ಲೆ ನನೊಂಜಿ ಇಂಚನೆ ಇರೆಕ್ ಪತ್ತವನ ತೋಜ್ಪಾವೆ ಸೇಮ್ ತುಲೆ ಇಂಚನೆ ಒಂಜಿ ಎಲ್ಯ ಉಂಡೆ ದೆತ್ತೊನೊಡು ಇಂಚನೆ ತೆಲ್ಪು ಪತ್ತವೊಡು ಬೊಕ ಐಕ್ ನಮ ಮಲ್ತಿತ್ತಿನ ಫಿಲ್ಲಿಂಗ್ ಜಿಂಜಾದ್ ಸೈಡ್ ಪೂರ ಕರೆಕ್ಟ್ ಆದ್ ಫೋಲ್ಡ್ ಮಲ್ಪೊಡು ಆತೆ ಇಪ್ಪುನು ಬೊಕ ನಮ ಇಂಚ ಫೋಲ್ಡ್ ಮಲ್ತದ ತುಲೆ ಶೋಕು ಪತ್ತದ ನನ ಐಕ್ ಫಿಲ್ಲಿಂಗ್ ಜಿಂಜಾದ್ ಬೊಕ ಫೋಲ್ಡ್ ಮಲ್ತದ ದೀಕ ಅಂಚನೆ ಯಾನ್ ನನ ಒರಿದಿನ ಇರೆಲ್ಲ ಅಂಚನೆ ಫಿಲ್ಲಿಂಗ್ ಪೂರ ಜಿಂಜಾದ್ ಫೋಲ್ಡ್ ಮಲ್ತದ ರೆಡಿ ಮಲ್ಪುಗ ಇತ್ತೆ ಒಂದಿಕ್ಲೆ ರಡ್ನೆದ ಅಡ್ಡೆ ತೋಜ್ಪಾವೊಂದುಲ್ಲೆ ಎಂಚ ಅಂದ್ ಬೊಕ ಯಾನ್ ತೋಜ್ಪಾವೊಚಿ ದಾಯೆ ಪಂಡ ಫುಲ್ ತೊಯ್ಪರೆ ಪಂಡ ವೀಡಿಯೋ ಮಸ್ತ್ ಉದ್ದ ಆಪುಂಡು ಐಕ್ ಇಂಚನೆ ಸೈಡ್ ಪೂರ ಪ್ರೆಸ್ ಮಲ್ತದ ಪೂರ ಅಡ್ಡೆನ್ಲ ರೆಡಿ ಮಲ್ತೊನ್ಗ ಇತ್ತೆ ತುಲೆ ಪೂರ ಅಡ್ಡೆನ್ಲ ಯಾನ್ ರೆಡಿ ಮಲ್ತದ ಆಂಡ್ ಬೊಕ ಒಂಜಿ ಫ್ರೆಂಡ್ಸ್ ನಿಕ್ಲ್ ನನೊಂಜಿ ಟಿಪ್ ದಾದ ಪಂಡ ಮಂಜಲ್ದಿರ ನಿಕ್ಲು ಅಡ್ಡೆ ಮಲ್ಪನಗನೆ ಅವೆಡ್ ದುಂಬೆ ನೀರು ಕೊದ್ಯರೆ ದೀದಿಪ್ಪೊಡು ಅಪಗ ರಪ್ಪ ಅವು ನೀರು ಕೊದ್ದಿದ್ ಬೇಯರೆ ದೀಂಡ ನಮ್ಮ ಮಂಜಲ್ದಿರತ ಫಿಲ್ಲಿಂಗ್ ಬೆಲ್ಲದಾದಪ್ಪುಂಡ ಅವು ಆತ್ ನೀರಾದ್ ಪೋಪುಜಿ ಬೊಕ ಒಂತುಲೆ ಇಂಚ ದೀನಗ ಐಟ್ ಸೈಡ್ ಮಿಡಲ್ ಒಂಜಿ ಮಲ್ಲ ಹೋಲ್ ಉಪ್ಪುಂತ ಅವು ಹೋಲುನು ನಮ್ಮ ಮಧ್ಯದ ತೊಂದರೆದಂತ ಅಟ್ಟಿ ಕರೆಕ್ಟ್ ಅವಿಂಚೂರು ಗ್ಯಾಪ್ ಬುಡ್ದು ನಮ್ಮ ಇಂಚ ಸೈಡ್ ಸೈಡ್ ಅಡ್ಡೆನ ದೀವೊಡು ಐಟ್ ಸ್ಟೀಮ್ ಪಿದಯಿ ಬರೊಡು ನಮಕ್ ಅವೇ ಸ್ಟೀಮ್ಡ್ ಒಂದು ಅಡ್ಡೆ ಬೇಯ್ಪುನು ಅಂಚ ಅವಿನಂತೆ ದೀನಗ ಕರೆಕ್ಟ್ ತೂದು ದೀಂಡ ಆಂಡ್ ಇಂಚ ಪೂರ ಅಡ್ಡೆಲ್ಲ ಇಂಚ ಅಟ್ಟಿ ಒಯ್ತದ ನಮ ದೀದ್ ಒಂದು ನೀರು ಫಸ್ಟ್ಗೆ ಕೊದ್ದಿದಿತ್ತಂಡ ಒಂಜಿ 30 ನಿಮಿಷ ಯಾವುಂಡು 30 40 ನಿಮಿಷದುಲೈಗ್ ಒಂದು ಅಡ್ಡೆ ಬೇಯ್ಪುಂಡು ಇತ್ತೆ ನಮುಂದೆನ್ ಮುಚ್ಚಲ ಮುಚ್ಚಿದ್ ಬೇಯರೆ ಬುಡ್ಕ ಇತ್ತೆ ತುಲೆ ಫ್ರೆಂಡ್ಸ್ 30 40 ನಿಮಿಷ ಆಯಿ ಬೊಕ್ಕ ಯಾನ್ ಒಂಜಿ 35 ನಿಮಿಷ ಬೊಕ್ಕ ಇಂಚ ದೆತ್ತದುಲೆ ಒಂದು ಬೇಯ್ತುಂಡು ಕಮ್ಮೆನಂತೂ ಮಸ್ತ್ ಒಂಜಿ ಶೋಕು ಕಮ್ಮೆನ ಆ ಮಂಜಲ್ದಿರತ ಕಮ್ಮೆನ ಪಂಡ ಅವು ಇಡೀ ಇಲ್ಲ್ ಗಮಸೊಂದಿಪ್ಪುಂಡು ಆತ್ ಶೋಕು ಕಮ್ಮೆನ ಇತ್ತೆ ತುಲೆ ಒಂದು ಚೌಲಿ ಆಯಿ ಬೊಕ್ಕ ಪೂರ್ತಿ ಚಪ್ಪೆ ಆಯಿ ಬೊಕ್ಕ ತುಲೆ ಇಂಚ ಉಂದೆನ್ ಇತ್ತೆ ನಿಕ್ಲೆ ಒಂಜಿ ಪ್ಲೇಟ್ ಸರ್ವ್ ಮಲ್ತ್ ತೋಜ್ಪಾವೆ ತುಲೆ ತೂಯರತ ಫ್ರೆಂಡ್ಸ್ ಮಂಜಲ್ದ ಇರೆತ ಗಟ್ಟಿ ನಮ್ಮ ತುಳುನಾಡು ಮಂಜಲ್ದ ಇರೆತ ಗಡ್ಡಿ ಕೆಲವು ಮಿಕ್ಕ ಪರ್ಬಗ್ ಪೂರ ಮಲ್ಪುವ ನಮ ಅವಿನ ಎಂಚ ಮಲ್ಪುನೊಂದು ನಿಕ್ಲೆಗ್ ಯಾನ್ ಮುಲ್ಪ ಅನ್ನಪೂರ್ಣೆ ಕಿಚನ್ ಡ್ ತೋಜ್ಪಾಯೆ ನಿಕ್ಲೆಗ್ ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಕೊರ್ಲೆ ಬೊಕ ಕಮೆಂಟ್ ಮಲ್ತ್ ಎಂಚ ಆತುಂಡು ಪನ್ಲೆ ತುಲೆ ಏತ್ ಶೋಕಾದ್ ಮಂಜಲ್ದಿರತ ಗಟ್ಟಿ ಬತ್ತುಂಡು ಕಮ್ಮೆನಲ ಮಸ್ತ್ ಶೋಕು ಕಮ್ಮೆನ ಮಂಜಲ್ದಿರತ ತುಲೆ ನೆತ್ತ ಬೆಲ್ಲ ಆತ್ ಶೋಕು ಫೋಲ್ಡ್ ಮಲ್ತ ಜ್ಯೂಸಿ ಆದ್ ಉಲಾಯಿ ಬೆಲ್ಲ ಐತ ಕರದು ಪೋತುಜಿ ನಿಕುಲು ಯಾನ್ ಪನ್ಯ ಪ್ರೊಸೀಜರ್ ಡೆ ಮಲ್ತಡ ಒಂದು ಕರೆಕ್ಟ್ ಆದ್ ಬೆಲ್ಲ ಶೋಕು ಫಿಲ್ಲಿಂಗ್ ಉಲಾಯಿಡೆ ನೀಟ್ ಆದ್ ಜ್ಯೂಸಿ ಆದ್ ಬರ್ಪುಂಡು ಮಂಜಲ್ದ ಇರೆತ ಗಟ್ಟಿ ಆಪಂಡ ದಾಯೆತಡ ಖಂಡಿತ ಒರ ಟ್ರೈ ಮಲ್ಪಲೆ ಎಂಚ ಆತುಂಡು ಪನ್ಲೆ ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೆಕ್ ಮಸ್ತ್ ಧನ್ಯವಾದ.